ಮಾತೆರೆಗಳ ನಮಸ್ತೆ. ಇನ್ನೊಂದು ಪಲ್ಲೊಡಿ ರೆಸಿಪಿ ಮಲ್ಪುವ. ಪಲ್ಲೊಡಿ ಎಂಚ ಮಲ್ಪುವೆನ ಪೇರಂಗಾಯ್ದ ಪೊಡಿ ಬೊಕ್ಕ ಪುನರಪ್ಪು ಬೊಕ್ಕ ನಾಣಿಲ್ದ ಪೊಡಿ ಬೊಕ್ಕ ರೆಂಜಿದ ಪೊಡಿ ಕೆಪ್ಪುಲ್ದ ಪೊಡಿ ಈತು ಪಾರ್ದ ಕಣ್ಣೀರು ಒಂಚು ಪಲ್ಲೊಡಿ ಮಲ್ಪುಗ ಗಂಜಿನಕ್ಲೆ ಪೂರ ಮಲ್ತು ಕೊಡ್ತಾರೆ ಆತ ಡೆಲಿವರಿ ಆಯ್ನ ಟೈಮುಡು ಉನಸ್ ಮಲ್ಪರ ಉಪ್ಪಡು ಉನಸ್ ಮಲ್ತದೆ ಬೊಕ್ಕ ಉನರನೆ ಆಪು ಜಿಂಬು ಇಂಚ ಪಲ್ಲೊಡಿ ಮಲ್ಪುಗ ನಮ್ಮ ಕಣ್ಣೀರ ಎಂಟತ್ತ ಜೋಕ್ಲೆ ಕೊರ್ನೆಲ ಎಡ್ಡೆ ಜೋಕ್ಲೆ ಕಿನ್ನೆ ಜೋಕ್ಲೆಗ್ ಕಸಿಪು ತಿಂಡ್ರ ಅನ್ನಾಗ ಕೊರ್ಡ ಬಾರ್ಲಾಯ್ತು ಖಾರ ಕೊರ್ನೆ ಅಂತ ಎಡ್ಡೆ ನಮಕ್ ಜೋಕ್ಲೆ ಕೊಂಡ ಮಲ್ಲನ್ನು ಖಾರ ತಿಂಪು ಜೊತೆ ನಿಮ್ಗೆ ಇಷ್ಟ ಲೈಕ್ ಮತ್ತು ಶೇರ್ ಮಾಡ್ರೆ ಮಾಡ್ತಿಲ್ಲ. ಕೊಡಿ ಪೂರ ತುಜಪೋಯತ್ತೆ ಬೊಕ್ಕ ತೇರದ ಕೊಡಿ ತಿಕ್ಕಿಜ್ಜಿಂಕ್ ತೇರದ ಕೊಡಿ ಪಾಡ್ಲೆ ಬೊಕ್ಕ ನೆಕ್ಕರದ ಕೊಡಿಲು ಪಾಡ್ಲೆ ಎಂಕ್ ತಿಕ್ಕಿಜ್ಜಂಗ್ ತಿಕ್ಕಿದ್ಜಿಂಕ್ ನೆಕ್ಕರದ ಕೊಡಿ ನಾನು ಇದು ಪಾಡ್ದು ಬೇಯದಿತ್ತು ನಾನು ಅಂಚು ಬೇಯೊಂದು ಕೊಡ ನೀಕ್ಲೆ ಕೊಡಿ ನಾನು ಆತ್ನಲ್ಲಿ ಮಸಾಲ ಮಾಡ್ತಾನೆ ಅಂಚು ಬೇಯೊಂದು ಕೊಡ ಮಸಾಲ ರೆಡಿ ಆಗ್ತದ. ಈಗ ಏತ್ ಖಾರ ತಿಂಪರ ಹಾಕು ಯಾನಂತ ಲೈಟ್ ಖಾರ ಕಡಿಮೆ ಒಂಚಿ ಏನು ಮುಂಚ್ಕೊಡಗ ಎಣ್ಣೆ ಪಾಡ್ರ ಬಲ್ಲಿ ಎಣ್ಣೆ ಪಾಡಂದೆ ಫ್ರೈ ಮಾಡ್ಕೊಡು ಬೊಕ್ಕ ಡೆಲಿವರಿ అయినట్లే ಕಲ್ಲೊಡಿ ಮಲ್ತು ಕೊಟ್ಟನಂಡ ಒಗ್ಗರ್ನೆ ಕೊರಚಿ ಒಕ್ಕಿಂಚ ನಮಕ್ ತಿಂತನಂಡ ಒಗ್ಗರ್ನೆ ಕೊರ್ಲಿ ಅವಲಕ್ಕ ಜಗು ನಾನು ಎಂಚ ಮಾಡ್ತಿನಂದು ನಿಮಗೆ ಇಷ್ಟ ಲೈಕ್ ಮತ್ತು ಶೇರ್ ಮಾಡ್ಲ ಮಾತಿರಲಿಲ್ಲ ಅಂಚೆ ನನ್ನ ರೆಸಿಪಿ ಪಾಡ್ರದು ಪಪ್ಪದ ಉಪ್ಪಡು ಅಪ್ಪುರ ಮಂತು ನಾನು ಜೊಕೊಬೇನು ಬೆಚ್ಚಾವು ಸರಿ ಬೆಚ್ಚಾವು ಬೊಕ್ಕ ನಿಕ್ಲೆ ಒಗ್ಗರ್ನೆ ಕೊದ್ದಾಗ ಹೂವು ಎಣ್ಣೆಲ್ಲ ಪಾಡೋದು ಕುಕ್ಕಿಂಗ್ ಎಣ್ಣೆಲ್ಲ ಒಂದು ಏನು ಜಾಸ್ತಿ ಖಾರದ ಎಣ್ಣೆಲ್ಲ ಪಾಡು ಅವನು ಟೇಸ್ಟ್ ಬರ್ತದೆ ನಮಗೂ ಮಸ್ತ್ ಎಡ್ಡೆಂದು ಜೀವ ಪೂರ ಚೂರು ಮಲ್ತು ತಿನ್ನಲ್ಲ ಇತ್ತು ಪೂರ ಕಡಿಮೆ ಅಲ್ಲಿದ ಏರ್ಲ ತಿಂಪುಜೆ ಮಲ್ತುದು ಪೂರ ಪೇಟೆಡ್ ತರಕಾರಿ ಪೂರ ಪದಾರ್ಥಕ್ಕೆ ಅಂಚದೆ ನಮ್ಮ ಆರೋಗ್ಯ ಪೂರ ಹಾಳಾಗ್ತದೆ. ಕೊತ್ತಂಬರಿ ಪಾಡುಗ ಅಂಚನೆ ಚೂರು ಜೀರಿಗೆ ಅಂಚನೆ ದಾಸಿನಿ ಮೆತ್ತೆ ಒಂದು ನಾಗಲ್ ఒక ಬೆಳ್ಳುಳ್ಳಿ ಮೂಜಿ ನೀರುಳ್ಳಿ ಚೂರು ಇದು ಫ್ರೈ ಮಾಡಿ ಸರಿ ಫ್ರೈ ಆಂಡ್ರು ಗ್ರೈಂಡ್ ಮಾಡ್ಕೊಂಡಾಗ ಗರಂ ಮಸಾಲೆ ಪುಡಿ ಸವಿ ಪೊಡಿ ಇಡತ್ತೆ ಐನೊಂಜಿ ಒಂದು ಚಮಚ ಮಾಡ್ತಾರೆ ಒಂದು ಚಮಚ ಗರಂ ಮಸಾಲೆ ಪುಡಿ ಒಂದು ಚಮಚ ಅರಸಿನ ಪಾಡ್ರೆ ಒಂದು ಜಿಲ್ಲೆ ಗಡಿ ತಾರೆ ಪಾಡ್ರೆ ಇದು ಪಾಡ್ದು ಒಂದು ಬೇಯ್ತಿವಾಗ ನೈಸ್ ಕಡೆಕ ನಮಕ್ ನೀರು ಪಾಡ್ರ ಬಲ್ಲಿ ನೀರು ಪಾಡ್ದ ಕೈಪೆ ಹಾಕೊಂಡು ನೀರು ನಮಕ್ ಗೊತ್ತಾಯ್ತು ನೀರು ನಮಗೆ ಬೇತಲ್ಲ ನೀರು ಪಾಡ್ಗ ಒಂದು ಜಿಲ್ಲೆ ಗಡಿ ತಾರೆ ಪಾಡ್ರೆ ಬಲ್ಲಿ ಕಡಿದು ರೆಡಿ ಆಂಡೇನ ಒಗ್ಗರಣೆ ಹೋಗ್ತೀನಿ ಲೋ ಫ್ಲೇಮ್ ಬಿಕ್ಕ ಒಗ್ಗರಣೆ ಫ್ರೈ ಏನಿದೆ ಬೇರೆ ಸೊಪ್ಪು ಬೆಳ್ಳುಳ್ಳಿ ಎಲ್ಲಿಯ ತುಂಡು ಈರುಳ್ಳಿ ಕಿನ್ನೆ ಮುರುಳು ಬೆಲ್ಲ ಪಂಡ ಕೈಪೆ ಕೆಲವು ಕನೆ ರೆಡ್ ಆಗ್ತದೆ ಕೈಪೆ ನೆಕ್ಕೋಸ್ಕರ ಬೆಲ್ಲ ಚೀಪಿ ಎಲ್ಲ ಚೀಪೆ ಹಾಕೋಸ್ಕರ
ಬಲ್ಲ ಬೆಳಿಗ್ಗೆ ರಪ್ಪ ರಪ್ಪ ಅಡಿಗೆ ಮತ್ತೆ ರಪ್ಪ ರಪ್ಪ ಮನಸ್ಸು ಮಾಡ್ಕೋ और ट्राई ಮಾಡ್ತೀವಿ ಇದು ಶೋಕ್ ಆಫ್ ಮನಸ್ಸು ಓಕೆ ಪಲ್ಲ ಮಂತ್ ಮನಸ್ಸು ತಿನ್ನೋಡ ಹಾಕ್ತೀನಿ ಚಂಚೆ ಟ್ರೈ ಮಾಡ್ತಾನೆ ನೀರುಳ್ಳಿ ಕೆಂಪು ಕಲರ್ ಕರೆದು ಒಗ್ಗರಣೆ ಕೊಡೋಣ ನಾನು ಕಾಗದ ಎಣ್ಣೆ ಪಾಡ್ತೇನೆ ಇಟ್ಲಿಗೂ ಎಣ್ಣೆಲ್ಲ ಪಾಡೋದು ಇಲ್ಲೂ ಇಷ್ಟ ನಾವು కానీ అది తిన్నట్టు కదా ఇంకా మಣ್ಣది బిస్తరడు మనకి టేస్ట్ ಒಳ್ಳೆ ಮೀನು ಕೋರಿ ಕಜ್ಜು ತರಕಾರಿ ಹಾಲು ಹಾಕುದು ಪಕ್ಕದ ಹಾಲು ಹಾಕುದು ಎರಡು ಮೂರು ದಿನದಿಂದ ಬೆಳ್ಳುಳ್ಳಿ ಕೊಡು ನಾನು ಮೂಜು ಬೆಳ್ಳುಳ್ಳಿ ಬಂದೆ ಅವರ ಕೆಂಪು ಕಲರ್ ಬರಲಿ ಕಲರ್ ಹಾಕಿದ್ರೆ ಒಂಚು ಮುಂಚಿದ ತೊಂದರೆ ಒಗ್ಗರಣೆಗೆ ಆಹಾ ಅಡಿಗೆ ಮಾಡೋದು ಕಮ್ಮ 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 ಅಂತ ಇಷ್ಟೇನ ಮನಸ್ಸು ಮಾಡ್ಕೊ ಬಂದಾತು ನಿಕ್ಲೆಲ್ಲ ಬಾಯಿ ನೀರು ಬರ್ತಿಂದ ಅಡಿಗೆ ಮಾಡ್ತಿನಾಗ ರಪ್ಪ ರಪ್ಪ ನಿಕ್ಲ ಪೋದು ಕೊಡಿಕ್ಲೆ ಪೂರ ಪೆಜೆ ಬರ್ತದೆ ತಿಂಚನಿ ಪಲ್ಲಡಿ ಮಾಡ್ತೀವಿ ಸೂಪರ್ ಅದು ಮನಸ್ಸು ಹಾಕ್ತದೆ ಪಲ್ ಮೀನು ಕೊರ್ತಿದಾರಲ್ಲ ಬೆಲ್ಲೈತಿ ಜೀವಗೆಲ್ಲ ಮಸಾಲೆ ಕಡಿಮೆ ತಿನ್ಬತ್ತಿ ಮಸಾಲೆ ನೀರು ಪಾಡ್ರಿ ನಾವು ಕಡೆನಾಗ ಆಯ್ತಾ ನೀರು ಪಾಡ್ರೆ ಬಲ್ಲಿ ಸೊಪ್ಪುದ ನೀರು ಪಾಡ್ರೆ ಬಲ್ಲಿ ಅವು ಕಣ್ಣೀರು ಹಾಕ್ತತಿ ಯಾಕಂದ್ರೆ ನೀರು ಚೇಂಜ್ ಮಾಡ್ತೇವೆ ಬೇಕು ನೀರು ಪಾಡ್ರಿ ಕುದ್ಯ ಸರಿ ರುಚಿಗೆ ಏಟು ಬೋಡ ಹಾಕಿತ್ತು ಉಪ್ಪು ಕಮ್ಮಿ ಇತ್ತು ಕಮ್ಮಿ ಇದೆ ಪಾಡ್ಲಿ ಜಾಸ್ತಿ ಬಿಡುತ್ತೆ ಜಾಸ್ತಿ ಏಟು ನೀರು ಬೋಡು ರುಚಿಗೆ ಹಾಕಿ ಎಂಕೊಂದು ಲೈಟ್ ಇಡಬೇಕು ಮತ್ತು ಏಟು ಬೋಡ ಹಾಕಿ ಪೂರ ಆಯ್ನಕ ಒಂಜಿ ಕಿನ್ನೆ ತುಂಡು ಬೆಲ್ಲ ಪಾಡ್ಗ ಎನ್ನತ್ತೆ ಇನ್ನಿತ್ತ ಪಲ್ಲೊಡಿ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ನಿಕ್ಲ ಡೌಟ್ ಇತ್ತು ಕೇನೊಳ್ಳಿ ಮೆಸೇಜ್ ಮಲ್ಪದು ಇನ್ಬಾಕ್ಸ್ಗೆ ಏನೆಲ್ಲ ಗೊತ್ತಾಯ್ತು ರೆಸಿಪಿ ಅಂತ ಪಂಜ ಗೊತ್ತಾಯ್ತು ಕೇನೊಳ್ಳಿ ಪನ್ಪ್ಯಾನ್ ಏನಾದ್ರು ಪಾಡ್ದೇವಿ ಕೊದ್ದೆಡ್ಚೂರು ಮುಚ್ಚಲ್ಪಪ್ಪ ಆಂಡಿ ಇನ್ನಿತ್ತೆ ಈ ರೆಸಿಪಿ ಎಂಚಾಂಡ್ಲ ತೋಜ ಎಂಚ ಹೋಗಿ ಕಲ್ಲರ್